ಬತ್ತನದೆ ನಿಕಲ್ ದಾದ ಪಂಡ ಕುಕ್ಕು ಕೊಯ್ದು ಒಂಜಿ ಚಾಲೆಂಜ್ ಉಂಟು, ಚಾಲೆಂಜ್ ಮಲ್ಪಾರೆ ಗೇಮ್ ಗೇಮ್ ಉಂಟು ಬಲ್ಲ. ನಿದ್ರೆ ಆಗ್ಬಿಡೆ ಕಣ್ಣಿಗಿರ್ಬೋದು. ದಾದೆ ಮೂರು ಓವರ್ ಮಾತಿರ್ಬೋದು. ಈ ಜೋರ್ ಸಮ ಪಾತಿರ್ದಲ್ಲ ಆತದೆ ಈ ದೂರದೆ ಬಸರ ತೊಂಬಿದಾರ್ದಿನಿ. ಯಾನಿಂಚೆ ಬರ್ತೀನಿ, ನೀರು ಬರ್ತಾರೆ ಯಾನ್ ಒಳ್ಳೆ ಒಬ್ಬೊಬ್ಬರನ್ ಸೀದಾ ಬರ್ತೀನಿ. ನಾ ಅವಲಿತ್ತೆ ಕುಕ್ಕು ಕೊಯ್ಯರಂಡು ನೆಟ್ಟು ಕುಕ್ಕು ಆತುಂಡು. ಯಾನ್ ಇತ್ತೆ ಬರ್ತೀನಿ, ಕಾಲೇಜ್ ಯೂನಿಫಾರ್ಮ್ ಇಡಲ್ಲ. ನಿಕ್ ಕುತ್ತು ಕೊರ್ದು ಉಪ್ಪು ಪುಲಿ ಪುರ ಪಾಂಡ್ ಒಂದು ಮುಂಚಿ ಪುರ ಪಾ ಮುಂಚೆ ಪಡಿ ಪುರ ಪಾಂಡ ತಿನ್ಪನೆ ಈ ಸಮ. ಅವು ತಿನ್ಪ ಮಲ್ತು. ಅರಂಟು ಅಣ್ಣ ಬಲ. ಅದೇ ಬಲೆ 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 ಅದೇ ಉಂಡೆ. ಐದು. ಕೈಕರ್ ಮಂದಕ್ಕೆ ಬರ್ಪೆ. ಹಾವ್ ದೆಕ್ಕದು ಬಲ ಬೇಗ. ಕುಕ್ಕು ಕಲ್ವೇದಿ ಬತ್ತಲು, ಕುಕ್ಕು ಕಲ್ವೇದಿ ಬತ್ತಲು ದೆತ್ತನದೆ ಮಲ್ಲ ಕಲ್ವೇದಿ ಮಾರೆ ಮೂಲು. ಉಂಡು ಸೊನ್ನೆ ದೆಪ್ಪುಡು. ಹ್ಮ್. ಕೊರ್ಲ ಮರ. ಧನ್ಯಂಜಿ ದೆತ್ತತ ಈಲ ಮಲ್ಲ ಕಲ್ವೇದಿ ಕಲ್ವೇರ್ನ ಫ್ಯಾಮಿಲಿ. ಪನ್ನೀರ್ ಲೈಟಿ. ಕಲ್ವೇರ್ನ ಫ್ಯಾಮಿಲಿ. ಲಕ್ಕ ಅದು ಮಾರೆ ಕುಕ್ಕು. ಎಂಕುಲ್ಲ ಕಾಲೇಜ್ ಇರ್ಪುನ ಅಂಚೆನೆ ಕುಕ್ಕು ಪುಲಿ ಸಮ ಲಕ್ಕ ಒಂದಿತ್ತಿ ನೆಟ್ಟಿದ್ದೆ ಲಕ್ಕ ಒಂದಿನ ಕ್ಲಿಯರ್ ಇರ್ತುಕ್ಕ. ಯಾಲ ಲಕ್ಕವೆ ಕೆಲವೊಂದ್ಸರಿ. ತಿನ್ಕ ಬೇರೆ ತಿನ್ಕ. ಲಕ್ಕವನೆ ಕೊಂಜಿ ಏತ್ ಹೆಮ್ಮೆಡ್ ಪನ್ಪಾರತ ಹಾ. ಬೊಕ್ಕ ಅವಲೊಂಜಿ ಬೇಲೆ ಆತ. ಎಂಚಿದ ತಿಗಲ್ಲ ಕಟ್ಟನ ಬೇಲೆ. ಅಲ್ಲ ಬೋಲ್ಬೋದು ಅವ್ರು ಕುಳ್ದೀನಿ. ನನ್ನ ಇತ್ತೆ ನಮ್ಮ ನನ್ನ ದೂರದ ಚೆಲ್ಲಂಕಾಯಿ ದೆಪ್ಪರ ಪೋಯಿ ನಮ್ಮ. ಚೆಲ್ಲಂಗಾಯಿ, ಅವು ಚೆಲ್ಲಂಕಾಯಿ ಅತ್ತು. ಕಾಯಿಲ ಹಾಪುನ್ ಕಾಯಿಲ. ಚೆಲ್ಲಂಗಾಯಿ ನವ ಅಲ್ಪ ಚೆಲ್ಲಂಗಾಯಿ ಪನ್ಪಿನಿ. ಉಪ್ಪಾಡ ಚೆಲ್ಲ. ಯಾವ ಬರ್ಪುಜಿ ನೀ ಗೆಪ್ಪುಲವೆ ಎಂಕ ಸಾಕಾಪುನ ಎಂಕ ಬರೆರುಂಡೆ ನಾನು ಕಾಲೇಜ್ ಪೋಪಿ ಆತ. ಬಾರಿ ಬರಪಿನಲ್ಲ ಕುಕ್ಕು ಲಕ್ಕ ಒಂದಿತ್ತ ಇತ್ತೆ ಅದೇ. ಅಲ್ಲ ಬಾಲೆ ಬಾಯ್ ಹಂಗ ಉಂಡು ಪೊಯ್ ಬಲಿ ತೂಕ ದಾದಾಪುನೊಂದು. ಅವ ಬಂದು ಹಿಡಿದಿರೋಳ ಯಾನು ಇತ್ತೆ ನಾನು ಯೂನಿಫಾರ್ಮ್ ಗೇಜಿ ಮೇರೆ ನಾನು ಕಾಡ್ದಿಂಚಿ ಕೋಲ ಕಟ್ಟ ಅವನುಲ್ಲೇರು ಈ ಬೊಕ್ಕ ಗೆಪ್ಪ. ಬೊಕ. ಕುತ್ತುದ ಇಡೀ ತಿಂಡ ಪೂರ ಪುಲ್ಕಾವು ತಿನ್ನೊರ್ಚಿದೆ ಇತ್ತೆ ತಿನ್ನೊರ್ಚಿದೆ. ತಿನ್ ಉಂತುದೆ ಜೋಕುಲ್ ಬೇಳೆ ಬಾಲ್ ಪೂರ ಅಂಚಿ ಓಡ್ತೆ ಮಲ್ಲಕುಲ್ ಫಸ್ಟ್ ತಿನ್ನೋಡು ಫಸ್ಟ್ ಅಕ್ಕ ಚಿಕ್ಕಿ ಚಿಕ್ಕಿ ತಿನ್ನೋಡು ಅವ ನಿನ್ನ ಹಾ ಗೊತ್ತಾಗದ. ಚಿಕ್ಕಿ ತಿಂದ್ರೆ ಮಾತ್ರ. ಉಪ್ಪು ನೀರು ಬೊಕ್ಕ ಏನು ಪಪ್ಪ ಬರ್ತೀರಾ ಬೊಕ್ಕ ದಾದ ಒಂದು ಪುಳಿ ಏನ ಏಯ್, ಮುಂಚಿದ ಪೊಡಿಲ. ಯಾಮಂತೆ. ದಾದ್ದಿ ಅಲ್ದೆ ಧನ್ಯ ರೆಡಿ ಮಲ್ತು ದೀತೊಲ್ತೆ ಉಪ್ಪುಲ ಅಂಚ ಆವಡ ಅಂಚ ಮಲ್ಪರೆಜ್ಜಿ ಅವೇ ಚಾಲೆಂಜ್ ಅಂಚ ಮಲ್ಪರೆಜ್ಜಿ ಧನ್ಯ ದೀಲ ಅವು ಅಂಚ ಪುಲಿ ಪೂರ ಮಲ್ಪರೆಜ್ಜಿ ಸೀದಾ ತಿನ್ನೋಣ ಅಂಚ. ಅವು ಕೂಲಿ ಕೊಲ್ತುಂದೆ ಉಂದೆಟ್ ಫ್ರಿಜ್ ಇರ್ದಿತ್ತಿನ ಪುಲ್ಲಿಜ್ಜಿ. ಆಂಡಲ ಅಂಚ ಪೂರ ದಾಲ ಆರಲ್ಲಿ ಧನ್ಯ ಇತ್ತ ತಿಂದ್ರೆ ನಿಕುಲು ಇತ್ತ ತಿಂದು ಖಾಲಿ ಮಲ್ಪೊಚ್ಚಿ. ತಿನ್ಬೇಕು ಮಾತ್ರ ಬರ್ತೀನಿ ಅವೇನು. ಅವೇ ಪನ್ಯತೆ ತಿಂದ್ರೆ ಮಾತ್ರ ಅಂದು. ಕಟ್ ಮಲ್ಪನ ಚಾಲೆಂಜ್ ಮಾಡ್ಲಿ ಇರ್ಬೇಕಪ್ಪ ಅಥವಾ ಕಟ್ ಹಾಕೊಂಡು. ನೀರ್ ಲಕ್ಕಲ ಆಂಟಿ ಲಕ್ಕಲ ಕಟ್ ಮಾಡ್ಕೊ ಮಲ್ಲ ಏರ್ ಫಾಸ್ಟ್ ಮಾಡ್ಕೊಂಡು ದುಕಾನ ಯಾ ಮೀನು ಅಲ್ಪ ಇದಿರ್ಲ. ಭಾರಿ ತುಂಬಿದೆ ಚುಕ್ಕಿ. ಹಾ. ಅದು ಬೇಡ ಬರ್ತದಲ್ಲ ಕಟ್ ಮಾಡು ಆಯ್ತು ಬನ್ನಿ ಕೆಲವು ಉರ್ಗಂದಿನ ಬಂದದ ಪೂರ ತೂತು. ಬಿಸತಿ ಬಾರಿ ಮಲ್ಲ ಅಣ್ಣ ಅಂಚ ಅದು ಬೇಗ ಬೇಗ ಅವನು. ಬಂದರೆ ಎಂತ ಗೊತ್ತಿಲ್ಲ ಅವು ತೂತಿ ಅವು ಸೇಮಲ್ಲ. ಬಾಲ ನಿದ್ರೆ ನಾವು. ಅಂದು ಕೋರ್ಲಿ. ಅಂದು ಆಲ್ ಜಪ್ಪೊಲಿತ್ತು. ಯಾರು ಅಡ್ಡಾಡ್ಲಾಕದೆ ಅವಳ ತೆಗಿಬೇಡತ್ತ ನೋಡಿ ಕನ್ನಡ ಏರಿ ಬರ್ಪುಜಿ ಕನ್ನಡ ಮರ್ಕಾವು ಪೂರ ತೂಂಡ. ಇದು ಇಂಗ್ಲಿಷ್ ಮಾತಾಡ್ರಿ. ನಾಲ್ಕು ಹತ್ತು. ಯಾವ್ದೇ ಏತಿದೆ ಕುಕ್ಕು ಕುಪ್ಪರ ಯಾರಿಗ್ಲ ಗೊತ್ತುಜ್ಜಿಂದ ಈ ಕುಕ್ಕು ಕುಪ್ಪು ನೀತು ಬರ್ತು. ಯಾಕೆ ಉಪ್ಪು ಎಣ್ಣ ಬೇಗ ಬೇಗ ಹಾಕು? ಕುಳ್ಳುದೇರ ಕೋಡೆ ಮಾರಣಿ ಪುಟ್ಟು ದಿನ ಲಾಂಬುಲ್ ಪೂರ ಹೆಂಗ್ ಕೋಡೆ ಯಾನ್ ನನ್ನ ನಾಳೆ ಕೋಡೆ ಮಾರಣಿ ಬಿಡುದಿ. ಅಮ್ಮೇರ್ ಕಾಲ್ ಮಲ್ತಾರ ಅಂದ್ ಬೇಗ ಬಲ ಅಂದ್. ಹಲೋ. ಅದೇ ಬಿಡುದ. ನೋ ರಿಯಾಕ್ಷನ್ ಪಂಡ ಬಾಲೆದನೆ ನಂದು ತಿನಿ ತಾಲಿ. ಬಲೆ ಗೈಸ್. ಬಲ ಗಾಯ್ಸ್. ಆಂಡ ರೆಡಿ ಆಂಡ. Ready, you are ready? ಹಗ್ಗಿ. ಅಯ್ಯ ಒಂತ. ಹಗ್ಗಿ ತುಂಡು ತೆತ್ತಿನಟ್ಟದ. ಅಯ್ಯ. ಯಾವ ಯಾವ 650 ರೂಪಾಯಿ ಕಿಲೋಕ್ಕು. ಅಯ್ಯೋ. ಏತಿ ಆಜಿನ ತಾಯಿವ ಧನ್ಯ ಕಂದಿ ನಾತು ಇಡೀ ತೊಟ್ಟಿನ. ಇಂದದೆ ಖಾಲಿ ಇಂಚ ಮತ್ತೆ ಫೋಟೋ ತೆಪ್ಪೇನ ಯಾನ್ ಆಲ್ ಆಲ ಕುಜ ಉಂತುಲೆ ಒಟ್ಟು. ಒಂಜಿ ಪೂಜೆ ಮಿತ್ತು ಕಟ್ಲೆ. ಉಂತು ಉಂತು ಬೋರ್ಡ್ ಆಪುಡು. ತಿಂದು ಖಾಲಿ ಆಗ್ಬೇಕಾದೈತೆ ದಾಲ ಯೂಸ್ ಇಜ್ಜಿ. ಕುಲ್ಲು ರೂಪಾಯಿ ಕಿಲೋಕು. ಅಯ್ಯೋ ಏತಿ ಆಜಿನ ತಾಯಿವ ಧನ್ಯ ಕನ್ನಿ ನಾತು ಇಡೀ ತೊಟ್ಟೆನೆ. ಇಂದದೆ ಖಾಲಿ ಇಂಚ ಮತ್ತೆ ಫೋಟೋ ತೆಪ್ಪೇನ ಯಾನ್ ಆಲ್ ಆಲ ಕುಜ ಉಂತುಲೆ ಒಟ್ಟು. ಒಂಜಿ ಪೂಜೆ ಮಿತ್ತು ಕಟ್ಲೆ. ಉಂತು ಉಂತು ಬೋರ್ಡ್ ಆಪುಡು. ತಿಂದು ಖಾಲಿ ಆಗ್ಬೇಕಾದೈತೆ ದಾಲ ಯೂಸ್ ಇಜ್ಜಿ. ಅವೊಂದುಂಡಾತ ಚಾಲೆಂಜ್ ದಾದ ಪನ ದಾದ ಚಾಲೆಂಜ್ ದಾದ ಚಾಲೆಂಜ್ ದಾಲ ರಿಯಾಕ್ಷನ್ ಕೊರ್ರಲ್ಲ ಮಂಗಲಕ್ಕೆ ಕುಲೋ ತಿನ್ನೋಡು ದಾಲ ರುಚಿ ಪಂದೆ ಕಥ ಮಂಗಲ ರಿಯಾಕ್ಷನ್ ಕೊರ್ಪುಜ. ಓ ಜನ ಮಾರ ಒಂದು ಒಂದು ರಿಯಾಕ್ಷನ್ ಕೊರನೆ ಜನ ಮೂವಿ ಒಂದು. ಇದು ದನ್ನಿ ತಿನ್ನು ದನ್ನಿ ತಿನ್ನು. ಲಕ್ಕ್ಯ ಉಂತು ಒರ್ತೊರ್ತಿ ತಿಂದ್ರೆ ಅಲ್ಲೇ ನಡ್ಡರ್ ಲಕ್ಕಲೆ ಕುಕ್ಕು ಪುಲಿ ಇದ್ದ ನಂಗೆ ಮೋಲ್ ದುಂಬೆ ತಿನ್ನಿ ತುಲೆಗೆ ಒಟ್ಟೊಟ್ಟು ತಿನ್ನ ಜಾಲ ಆಯ್ಬೇಕು ನಿನ್ನ. Phone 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 ಅಲ್ಲ phone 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 ಅಲ್ಲಿಂದ ಚಾಲ್ತಲ್ಲ ಅಂಚನ ಫೋನ್ ಫೋನ್ ಏನ ತಿನ್ನಿ ಮುಂಚೆ ಅವಳು ಮೇಂಡಿ ಪೋಯಿನವು ಒಂದಕ್ಕೆ ಬಾಡು ಒಂದಕ್ಕೆ ಬಾಡು ಮೊಲ್ಲ ಬತ್ತಲ್ ಬಲ್ದಿ ಚಾಲೆಂಜ್ ಚಾಲೆಂಜ್ ಒಂಜುಂಡು ಮುಸನ್ ತುಷ್ಪಾಲಂಜಿ. ಅಲ್ಲ ರಿಯಾಕ್ಷನ್ ಕೊರ್ರೆಜ್ಜಿ ಆಂಟಿ ಯಾನ್ವಿನ ಬಲ ರಿಯಾಕ್ಷನ್ ಕೊಡ್ತು ಪಂಡ ಇಂಚ ಪುಲಿ ಆಪು ಪುಲಿ ಆಪು ನಾನು ಇಂಚಿ ಬರಬಂಜಿ ಇಂಚ ತೂಲ ಬಲ ಬಲ ಒಂಜಿ ಟ್ರೈ ಮಲ್ಪು ಬಲ ಉಂದು ಅಕ್ಕ ಬರಡು ಬಲ ಬಲ ಅಲ್ಲ ಆಂಡ ಅಲ್ಲ ಫೇಲ್ ಆಂಡ್ ನನ್ನ ಇಜ್ಜಲ್ಲ ಈ ಬಲ ಎಕ್ಸ್ಪ್ರೆಷನ್ ಮಾಡಿದ ಕೊರ್ರೆಜ್ಜಿ ಬಣ್ಣಿಜ್ಜ ಖಾಲಿ ತಿನ್ನೋಡು ಕಣ್ಣು ಮುಚ್ಚಿತ್ತು ಕಣ್ಣು ಮುಚ್ಚಿ ತಿಂದಿರಲ್ಲ ಕಣ್ಣು ಬುಲ ಇಡಲ್ಲ ಮಲ್ಲೆ ದಾಲ ಪುಲಿ ಮಂದಲ್ಲಿ ಈರ್ ಪುಳಿ ಬಂಡಾರ ಏನ ಬಂತು ಜೇರು ರೇಷ್ಮಾ ಕೇಳ್ಬಾರ್ಪ ಬಲೆ ಪ್ಲೀಸ್ ಇನ್ನದೇ ಆತ ಮುಂಚೆ ಬಿಡು ಬಾಳ ಚೆಂದ ಮೀಂಡಿ ಫೋನರ ನಂಚಿಲ್ಲ ಅಲ್ಲ ಅಲ್ಲ ಎಂಚ ಏನ ರಿಯಾಕ್ಷನ್ ಇದ್ದ ಅಂಚಂಡ ಮಾತ ಇಂಚೆನ್ ತಿನ್ಕಂತಾನ ಅಂಚಂಡ ಎಂಕಲ ಬೋಡು ಒಂಜಿ ಪೀಸ್. ಸೋಕು ಒಲ್ದು ಮೆಕ್ಕಾರ್ ಕುಕ್ಕು ಮಾಟಿರ್ದು ಮರ ಒಲ್ತ ಮರ ರೋಡ್ ಸೈಡ್ ಇಲ್ಲದ ಮೊಲ್ಲಕ್ಕ ನವೀನ ಯಾವ ದಾದಿ ದಪ್ಪ ನೆಪ್ಪರ್ತಿ ಇಪ್ಪಾಡು ನವೀನ ಅನ್ನಂತ ಲಕ್ಕ ಏನು ಮೋಲ್ ಬತ್ತ ಬತ್ತ ಲಕ್ಕ ಅದಿನಿ ಕಾಲೇಜ್ ಕೂಡ ಅವಳು ಒಂಜಿ ಕೆಲಸಗೆ ಅತ್ತೆ ಆಂಟೆ ಆಂಟಿ ಅಂದತ್ತ ಉಂಡೆ ಅಕ್ಕುಲು ಎಕಡೆ ಲಕ್ಕದೇರಿ ಬರೋಡು ಕಾಲೇಜ್ ಶರತ್ತಲ್ಲ ವಿನುತ್ತಲ್ಲ ಮಗಲ್ಲ ಪಲ್ಲೆ ಬಟ್ ಮಗಲ್ ಎಲ್ಲಿ ಆತ ಅಲ್ಲಿ ಲಕ್ಕ ಇನ್ ಮನ್ಪು ಜೇರಿ ಅರ್ಲ ಬಕ್ಕದ ಅನ್ಪಿನ ಹಾಲು ಎತ್ತಿನ ಮನ್ಪೇರು. ಎಂಕುಲ ಎತ್ತೀನಿ. ಎಂಕುಲು ಕಲ್ತೀನಿ. ಕದಿ ಅದೋಡು ತಿನ್ಲೇದಿ. ಹೀರೆ ಇಂಚ ತಿನ್ನಗ ಎಂಕು ಜವನೇರ್ ಮಾರ, ಜವನೇರ್ ಎಂಕುಲು, ಎಂಕುಲು ಎತ್ತಿ ನೋಡವು. ತಿನ್ನಿನ ದಾಲ ರಿಯಾಕ್ಷನ್ ಇಜ್ಜಿ ಮಾರ ಇದೆ ಬಕ್ಕ. ಮುಂದೆ ಬಡಿಗುಲ್ಲೆಗೆ ಒಕ್ಕಡೆ. ಸೋಕುಂಡಿ ಕುಕ್ಕು ಒಂಜಿ ರಡ್ಡ್ ಕಂದು ಮಾರ ಜಾಸ್ತಿ. ಇಜ್ಜಿ, ಪೂರ ಖಾಲಿ, ರಡ್ಡೆ ಎತ್ತೀನಿ. ಮರನೇ ಕುತ್ತುಕೊನಡವು ನವೀನ ಅಂತ ನವೀನ ಅಮ್ಮಿನ ವಿಡಿಯೋ ಎಡೆ ನೇರು ಮಕ್ಕಳು ಕುಕ್ಕುಲಕ್ಕ ಕೊಂತೇರಂದ ಅಲ್ಲೇ ಪಾಪ. ದಾದೆ. ಹಾಡು ಬಾಯ್. ಯಾವ ಕೊರಂಟ ಅರಂಟುಂತಲ್ಲ ಮೊದಲು. ಬಂಜಿ ದಿನ ನಿನಕ ವಿಜಯ. It's an emotion. Emotion ದಾದ ಉಂಡೈಟು ಮಂಡನೆ. ನಿಂದು ಮಾರ. ದಾದೊಂದು. ಅವೇ ಇಮೋಷನ್. ಬ್ಯಾಗ್ ಎಟ್ಟು ಅದೇ. ಏತು ದಿನ ಅಂಡು ಉನಂದೆ. ಉನಂದತ್ತು ಕುಕ್ಕು ತಿನ್ನಂದ. ಮೊರನಿ ಸಮಾರಂಟದ. ನಂಬರ್ ಕಾಲ್ ಬರೋದು. ಅವೇಂ ಪಾಡೆ ನಿಜಕ್ಕ. ಪಾಡೋಡು. ಹಲೋ. ನಾ ಲಾಗ್ ಮಾಡ್ತೀನಿ. ಮರ ಸಮಾರಂಟದ. ಅಲ್ಲೇ ಇರೇ ಕಾಲ್ ಬರ್ತೇನೆ. ಏರು. ಏರ. ಎಂಗ ಪಾತೇರು ಜಿ ಈಯೆ ಪಾತೇರು. ನಿದ್ರೆ ಬಾಲಿಗೆ. ಪಿಲಾಡ್ತಿಲ್ಲ ಪಿಲಾಡ್ತಿಲ್ಲ. ಕುಕ್ಕು ತಿನ್ನಿ. ದೊಡ್ಡದಾದ ಲಕ್ಕ ಒಂಬತ್ತೀನಿ. ಕನಕ್. ಕನಕ್ ಲಕ್ಕ ಒಂಬತ್ತೀನಿ. ಕುಕ್ಕು ತಿಂದು ನಿದ್ರೆಯ. ದೊಡ್ಡ ಅದನ್ನ ಆಯ್ತು ಅದನ್ನ ಕಂಡ್ರೆ. ಶಾಲೆಗೆ ಪೊಗು, ಅಲ್ಲಿಗೆ ಕಾಲೇಜಿಗೆ ಅಂಡಲ ಪನ್ಪೇರು. ನದೇ ಪೋಪಿನ ಚೆಲ್ಲಗಾಯ ದೆಪ್ಪುಗ ಮಲ್ಲ ಸ್ಟೈಲ್ ಮಲ್ತು ಪಂಡ ಓಲ್ಲ ಏಪ ದೆಪ್ಪುನು. ಎಂಕ್ ಡಿಮಾಂಡ್. ಪೋ ನೀರು ಎತ್ತು ಜಡ್ದಾನೆ ಎಂಕಲೆ ಕೈ ಕಾರಿಜ್ಜ. ಎಂಕ್ ಬೇರೆ ಉಂಡು ದಾ ಬಿಸಿ ಆತ. ದಾದ ಬೇಲೆ ಅಮ್ಮೇರ್ ಪಂಡೆ ಆತ ಬೇಗ ಬಲ್ಲ ಅಂದ್. ಉಂಗಿಲೇರ್ನ ಸಂತೆದ ಬಾಡನಿ. ಬಂಗಾರದ ಅಕ್ಕ ಎಂಕ್ ಕೊಡ್ತೀನಿ, ಅವೆಲ್ಲ ಕರ್ಕೊಂಡಿರ. ಬಾಯ್. ಬಾಯ್ ಬಾಯ್. ಈ ಎಲ್ಲ ಬರ್ಪನಾ? ಆವ್, ಓಕೆ ಬಾಯ್. ವಟ್ರಾಸಿ ಕೊಯ್ಲ ಅವು ಕಾಯಿ ಸದಾರ ಪರ್ಂದದುಂತುಲಿ ಮರಣಿ ತೂನಗಂತೆ ಕಾಯಿ ಇತ್ತು ಕೆಂಚಿ ಕಲ್ನಾಗೆ. ಅಲೆ ಅಲೆ ಒಂದು ಚಲಂಕಾಯಿ ಕಾಯಿ ಚಲಂಕಾಯಿ. ದಾದಾ ಬಂದು. ಅವು ನೀರು ಬಾರ್ದು ಉನ್ನ ಒಂದೊಂದೇ ತಿನ್ನೋದು. ಹತ್ತು ಮಾರೇದಿ ನೀರು ಪಾರ್ದಿ ಓಡು ಉಪ್ಪು ಪಾಡ್ದು. ಅವು ತಾಳು. ನಾನು ಎಕ್ಕ ಪಾಡು ತೊಟ್ಟೆ. ನಾನು ನಾನು.